ಸೊಲುಮೇಲೆ ಮಾತ್ರೆಗಳ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಂಕಿನ ಪೆಜಕ್ಕಾಯಿ ತಿಕ್ಕಂಡು ಸೋಕೊಂಡ್ಲಿ ಇತ್ತೆ ಪೆಜಕ್ಕಾಯಿ ಹೋಂಡದ ಇತ್ತೆ ಇತ್ತಂಡಲ ತಿನ್ನಾರ ಪುರ್ಸೋತಿಜ್ಜಿ ಅದು ಇಪ್ಪನಲ್ಲಿ ಇಜ್ಜಿ ಕಡಿಮೆ ಇತ್ತಂಡೈತೆ ಮಂಗಾಯರ್ಲು ಪೂರ ತಿನ್ಪ ಅಂತ ಬಿತ್ತುತ್ತಲೆ ಪೆಲತ್ತರಿದೆಲ್ಲ ಕನಂಡು ಎಂಕ್ಲು ಎಲ್ಲಿ ಉಪ್ಪುನಾಗ ಎಂಕ್ಲ ಅಜ್ಜಿ ಎಂಕ್ಲ ಅಪ್ಪ ನಮ್ಮ ನೀನಿಂಚ ಕೊನತ್ತದು ಪೆಜಕ್ಕಾಯಿ ಕೊನತ್ತೈತೆ ಅಂಚೆ ಬಿತ್ತು ಸಪ್ರೇಟ್ ಮಲ್ತದು ಒಂಜಿ ಸುಮಾರು ಬೋಡಾಪೇದನು ಮಾತ್ರ ಅವೇನು ಬೇಯರ ದೀಪನ ಒಂಜಿ ಮಣ್ಣದ ಬಾಜನ ಮಲ್ಲ ಕರಕ್ಕಲು ಪೂರ ಇಪ್ಪೇದ ದುಂಬು ಅವೇಟು ಪಾರ್ದು ಬೇಯರ ದೀಪನ ರಾತ್ರಿ ಬೇಯರ್ದು ಇದು ಗಟ್ಟಿ ಸೂ ಮಲ್ತದು ಬುಡ್ನ ಮನದಾನಿ ಏನು ಕಾಂಡೆ ನಿಂದಿಪ್ಪುಡು ಕಾಂಡೆ ಬೇಯ್ತದು ಆಯ್ತಾ ಮೇಲ್ದು ಎಣ್ಣೆ ಇಪ್ಪುಂಡು ಮಿತ್ತರು ಬತ್ತದು ಬುಕ್ಕ ಎಣ್ಣೆನ ಮೆಲ್ಲ ದೆಪ್ಪುನ ಬುಕ್ಕ ಈ ಇಂದು ಪೆಜಕಾಯ್ದ ಬೀಜನ ನುಂಗರ ಪಾಡ್ದು ಮರೆಲು ತಿನ್ನರ ಹಾಪೇದುಂಡು ಅವು ಭಾರಿ ಸೋಕಾಪೇದನು ಮಾತ್ರ ತಿನ್ನಾರ್ಲ ಸೋಕಾಪೇದನು ಬುಕ್ಕ ಆಯ್ತು ಎಣ್ಣೆ ದೋಸೆ ಪೂರ ಮಲ್ಪರ ಅಂತ ಯೂಸ್ ಮಲ್ಪೇದೇರು ದುಂಬು ಬಡಪತ್ತದ ಕಾಲೋಡು ತಜಂಕತ್ತಲೆ ಎತ್ತು ಶೋಕೊಂಡು ಎಲ್ಲೆಲ್ಲೇ ಉಂಡೈತೆ ತಜಂಕತ್ತಲೆ ಎತ್ತು ಶೋಕೊಂಡು ದೆಪ್ಪೊಲಿ ಇತ್ತಿನ ದೆಪ್ಪೊಲಿ ಅಲ್ಲಂಚೂ ಸೂಪರ್ ಉಂಡು ಎಲ್ಲಿ ಉಂಡು ಚೂರು ಮಲ್ಲ ಅವ್ರು ನನ್ನಲ್ಲ ಪಚ್ಚೆ ಪಚ್ಚೆ ಪಜೀರು ಶುಭೋದಯ ಕಾಂಡ ಕಾಂಡದ ದೊಂಬುತ್ತಲೆ ಇಂಚ ಉಂಟು ವಾರ ನಿಜ್ಜಿ ಎನ್ನ ಮಗೆಯಲ್ಲ ಅಲ್ಲಿ ನೀ ಸಂಘದ ಡೆಪಿತ ನೀನಿಲ್ಲ ನಾನೇ ಲೇತಂದು ಬತ್ತನ ಮುರಾನೆರ ಪೋಯಿನರಕ ಇನಿಯೇ ಪೂಂದುಲ್ಲೆ ನನ್ನ ಮಗ ಕೊಂಚ ಪೂ ತಿಕ್ಕೊಂಡು ఆయన వీడియో మాత్రం పోపుంటుంది ಇನ್ನಿತ್ತಲು ಎನ್ನೊಟ್ಟಿಗೆ ಜನ ಅಲ್ಲಿರು ಮೀಟಿಂಗ್ ಸಭೆಗೆ ಗೊತ್ತಾಗಲಿ ಸಂಘದಡೆ ಹೋತ್ನಾಗಲಿ ಯಾನಿ ಎನ್ನ ಮಗೆಲ್ಲ ಎಲ್ಲ ರಡ್ಡೆ ಜನ ಪೋಂದಿತ್ತ ಮೊಗಲೇನು ಜನ ನುಂತೆ ಎಂಕ್ಲ ಎನ್ನ ಒಂಜಿ ಅಕ್ಕ ಒಂಜಿ ಅತ್ತಿಗೆ ಇನಿ ಅಲ್ಪೊಂಜಿ ಪೊಂಜು ಪಂಡೇರು ಶಾಲೆದಲ್ಪ ಪಿಲಿ ಇತ್ತು ಪೋಪುನೇ ಕಷ್ಟ ಎಂಕ್ಲೇಗೆ ಒಂಜಿ ಹಾಯ್ ಮಲ್ಪಲೆ ಹಾಕ್ಲೇಗು ಭಾರಿ ಪೋಡಿಗೆ ಎಂಕ್ಲಾರ ಊರು ಸರಿಜ್ಜ ಎಂಚಿನ ಅಂದು ಗೊತ್ತಿಜ್ಜಿ ಕಾಡುದ ಪ್ರಾಣಿಲು ಪೂರ ಎಂಕ್ಲ ಊರಿಗೆ ಬತ್ತದ ಒಂದು ಎಂಚಿನ ದೊಂಬುಗು ಪಾರ ಒಂದಿಜ್ಜಿ ಎಂಕ್ಲ ಮುಲ್ಪಂದತ್ತು ಪ್ರತಿ ಪೂರ ಕಡೆಟ್ಲ ಈ ನ್ಯೂಸ್ ಪೇಪರ್ ಪೂರ ತೂನಗ ಎಂಕ್ಲ ತಾಲೂಕು ಕೂಡ ಬೆಲ್ತ ಎಂಕ್ಲ ತಾಲೂಕು ಕೂಡ ಜಾಸ್ತಿ ಕಾಡು ಪ್ರಾಣಿಗಳನ್ನ ಅಂಜಿ ಉಪದ್ರ ಅಂತ ತೋಜುಂಡು ಎಂಕ್ ಓಲಿಕೆ ಉಂಡಲ್ಲ ಅವಳು ಚಿರತೆ ಬೈದಿಂಡು ಮೂಲು ಪೀಲಿ ತೂವ ತಿಕ್ಕೊಂಡು ಅಲ್ಪ ಅವು ಇತ್ತಂಡು ಒಂದಿತ್ತು ನನ್ನ ಪನ ಒಂದು ಬರೋಂದಿಪ್ಪು ನ್ಯೂಸ್ಲು ಪೂರ ಎಂಕ್ಲ ಅಲ್ಪರ ಒಂದು ಬರ್ಪನ ನಿಜಾನೇ ಪೋಡ್ಗೆ ಹಾಕೊಂಡು ನಡಪರ ಸಾದಿ ಪಾರ ಪೋಡ್ಗೆ ಹಾಕೊಂಡು ಸಭೆಗೆ ಹೋದು ಬನ್ನಾಗ ಅಲ್ಪರ್ದು ಸಭೆಗೆ ಬರ್ತನ ಪೊಂಜು ಹೊರ್ತಿ ಪಂಡೇರು ಇಲ್ಲಿ ಮುರಾನಿ ಮುಲ್ಪನ ಇತ್ತನಿಗೆ ಶಾಲೆದ ಅಲ್ಪ ಅಂದು ಅಂಚ ತೂವಾರ ತಿಕ್ಕೊಂದಿಪ್ಪುಂಡು ನನ್ನ ಮಗೆ ಉಳ್ಳ ವೀಡಿಯೋ ಮಲ್ತೊಂದು ಬೈದಿನ ಚಾರಾನು ತಿಕ್ಕಿ ಆಗ ಬನ್ನಾಗ ಅಂಚ ಚಾರಾನು ಪಂಡ ಭಾರಿ ಪ್ರೀತಿ ಆಗ
ಬೇಕಂತ ನೀರು ಗ್ಯಾರಂಟಿ ಬರ್ತದೆ. ಈತ ದಿನ ಅದು ಇನ್ನು ಜಾಸ್ತಿ ನೀರು ಬರ್ತಂತಲ್ಲ ಸುದೆಟ್ಟು ಮಸ್ತ್ ಉಂಡು. ಎಂಗ್ಲೆಗೊಂದು ದುಂಬು ಈ ಒಂಜೆಲ್ಲ ಸೇತುವೆ ಅವರ ದುಂಬು ಅಂಚಿದ ಸೈಡ್ ಎಂಕ್ಲು ಕರೆಕ್ಟ್ ಪೋಂತು ಏತು ನೀರು ಇತ್ತಂದಲ್ಲ ಪೋಪೆದನ ಮುಲ್ಪಂದು ರೋಡು ನಂಜಿ ಎಲ್ಲಿ ಅಂಡಲ ಸೇತುವೆ ಜಾಯಿನೆಟ್ ಎಂಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಂಡು. ಮಸ್ತ್ ನೀರುಂಡಿನಿ. ಈ ಕುಂದ ಮುರ್ಕುದು ಅಂತ ಜಾಸ್ತಿ ಬರ್ತದೆ ಒಂದು ಮುರ್ಕೊಂಡು ಸಂಕನೇ ಸೇತುವೆನೇ ಮುರ್ಕೊಂಡು ಪೋಡಿಗಿಚ್ಚಂದೆ ಕೋಪ. ನಾನು ಈ ಸಂಕದ ಮಿತ್ತು ನೀರು ಬುರ್ನಾಗ ವೀಡಿಯೋ ಮಲ್ತು ಪಾಡ್ದೆ. ಪೂರಿ ಬೊಕ್ಕ ರೊಟ್ಟಿ ಒಂದು ಕಡೆಟ್ ಪೂರಿ ಕಜಿ ಪೂರದಿ ಅವನು ಒಂದು ಕಡೆಟ್ ರೊಟ್ಟಿ ಅವನೊಂದು ರೊಟ್ಟಿ ಮುರನೇರ ಪಾಡ್ದೆ ಮಲ್ಪು ನೆಂಚ ಬಂದು ಅಂಚ ವೀಡಿಯೋ ಹತ್ತು ಒಂಜಿ ಪೂರಿ ರೊಟ್ಟಿ ಮಲ್ಪು ಪಾಡ್ದೆ. ಕಾಯಿಮೆಂಟಿಗೆ ಕೋರಿ ಪಾಡ್ದು ಅಪ್ಪ ಒಂದು ಉಪ್ಪು ಪಾಡ್ದು ಉಪ್ಪು ಒಂದು ಚೂರು ಅರಸಿನ ಸ್ವಲ್ಪ ರೊಟ್ಟಿ ಕಾಯಿಲು ಇಲ್ಲಿ ರೊಟ್ಟಿ ಸೂಪರ್ ಹಾಕೊಂಡು ಮಾತ್ರ ಚಟ್ನಿ ಇಲ್ಲ ತಿನ್ನೋದ ಸೂಪರ್ ಹಾಕೊಂಡು ಇನ್ನೊಂದೆಲ್ಲ ಸಾರು ತರಕಾರಿ ಕಜ್ಬಿಡ್ಲ ಸೂಪರ್ ಹಾಕೊಂಡು ಕೋರಿ ಕಜ್ಬಿಡಂತೂ ಸೂಪರ್ ಹಾಕೊಂಡು. ನಾನು ಅಂಜೆ ರೊಟ್ಟಿ ಮಲ್ಪುಗ ತೆಳು ಅವಡಿಂಚ ಅಪ್ಪಗೆ ಮಸ್ತ್ ಇಷ್ಟ ಈ ರೊಟ್ಟಿ. ಅಪ್ಪನೊಟ್ಟಿಗೆ ಎಂಕ್ಲೆಗ್ಲ ಮಾತೆರೆಗಳ ಇಷ್ಟ. ಕೋರಿ ಹೊರಡು ಅಂತ ನೀರು ಬಿಡ್ಡು ಬೇಯ್ತಂಡು ಅಂತೆ ಚೂರು ಬೇಯ್ಯಡ ಬೇಯವ ಬೇಯ್ತನ ಮಸಾಲೆ ಪಾರ್ಗ ಎಲ್ಲ ಮಿಕ್ಸಿ ಜಾರ್ದ ಮುಚ್ಚಲದ ಬೆಲ್ಟು ಪೋಪುನ ಕಡೆದ ಎಲ್ಲ ಹೆಚ್ಚಿ ಬೂರ್ಲದಲ್ಲಿ
ಮಸಾಲೆ पुली मुंची पाडणे मल्तलेनी काराई पाडायची चिकन पुली मुंची बक्क रೊಟ್ಟಿ ಚೂರು ನೀರು ಪಾಡಿ ಉದ್ದಿನ ಕಜಿಪು ನಾನು ಗ್ಯಾಸ್ ಆಫ್ ಮಾಡ್ತೀವ ಇನ್ನು ಈ ವಿಡಿಯೋ ನಿಮಗೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತ್ರೆ ಲೋಕ ಸಮಸ್ತ ಸುಖಿನ ಭವಂತು.